ಚಲರ್ ಮಾತೆಲ್ಲ ಇಂಕ್ಲಿನಿ ಸಂಡೇ ಸೊ ಸಂಡೇ ಮೀನ್ಸ್ ಶಾಪಿಂಗ್ ಸಮ್ಮರ್ಲ ಶುರು ಆತಂಡು ಪೂರ ಸೈಡ್ಲ ಆಫರ್ ಉಂಡು ತೂಕೈತೆ ಎಂಕ್ಲು ಫಸ್ಟ್ ಬಿಗ್ ಬಜಾರ್ಗೆ ಪೋಂದುಲ್ಲ ತೂಪಿನಿ ಒಲ್ಪೋದು ದಾದ ಉಂಡು ಆಫರ್ ಉಂಡು ಪಂದ ಎಂಕ್ಲೆನಿತ್ತೆ ಬಿಗ್ ಬಜಾರ್ಡ್ ತೊಂದ್ಬೋದು ತೋಜಾವೆ ದಾದ ಉಂಡು ಪಂದ ನಿಕ್ಲೆಲ್ಲ ಮಿನಿ ಪೋಯಿರಿತ್ತಂಡ ಪೋದು ತೂಲೆವು ಓಕೆ ಇಂಕ್ಲು ಬಿಗ್ ಬಜಾರ್ದು ಉಲಾಯ್ ಬತ್ತಾ ಒಂದಿತ್ತೆ ಗ್ರೋಸರಿ ಸೆಕ್ಷನ್ എനിക്ക് ಆ್ಯಕ್ಚುಲಿ ಡ್ರೆಸ್ ತೋರಿಪ್ಪುನು ಅಂಚೆ ಆನಿತ್ತೆ ಮಿತ್ತು ಫ್ಲೋರಡ್ ಪೂರ ಡ್ರೆಸ್ದ ಉಂಟು ಮಿತ್ ಪೋಂದುಲ್ಲೆ ತೂಪಿನಿತ್ತೆ ಹೂವು ಎಡ್ಡೆ ಉಂಡು ಒಂದು ಎಡ್ಡೆ ಕಲೆಕ್ಷನ್ ಇತ್ತುಂಡು ಮಸ್ತ್ ಜನಲ ಇರುತ್ತೆ ಮಾಸ್ಕ್ ಮಾತ್ರ ಕಂಪಲ್ಸರಿ ಸೊ ಯಾನ್ಲ ಮಾಸ್ಕ್ ಪಾಡೊಂದೆ ಒಕ್ಕಡೆದ ಈಗ ರಿಸ್ಕ್ದು ತೊನ್ನು ಅಂಚಾದ ಟ್ರೈ ಮಂತೆ ಮಾತೆಲ್ಲ ಎಡ್ಡೆ ಉಂಡು ಒಂದು ಎಂಕ್ ಇಷ್ಟ ಅಂಡು ಒಂಚೂರು ಡುಮ್ಮಿ ಆತೆ ಒಂದು ಆಪಿನ ಕಷ್ಟ ತೂಕ ಅನ್ನಿಷ್ಟ ಓ ಎಡ್ಡೆ ಉಂಡು ಪಂದ ಯಾನ ಸಮ್ಮರ್ ಡ್ರೆಸ್ ನಾಡೋಂದುಲ್ಲೆ ಜೋರು ಸೆಕೆ ಊರಡಿ ತಿನ್ನಕ್ಲೆ ಗೊತ್ತಿಪ್ಪುಂಡು ಇಂಚ ಉಂಡು ಬಿದೈ ಬೆಚ್ಚ ಪಂಡ ಪಂಡ್ರ ಪೂಜೆ ಆತು ಬೆಚ್ಚ ಉಂಡು ಅಂಚದು ಸಮ್ಮರ್ಗದ ಡ್ರೆಸ್ ಉಂಡು ನಾಡೋಂದತ್ತೆ ಅಂಡ ಬಿಗ್ ಬಜಾರ್ಡ್ ಆತ್ಮಲದ ಅದು ಕಲೆಕ್ಷನ್ ಇಚ್ಚಿ എനിക്ക് ಇಷ್ಟ ಆಯ್ತು ಆರೆಗ್ಲ ಇಷ್ಟ ಆಯ್ತು ಅಂಚದು ದಾದ ಶಾಪಿಂಗ್ ಮಂತೊಂದಿದ್ದೆ ಬಿಗ್ ಬಜಾರ್ಡ್ ನೆಕ್ಸ್ಟ್ ಇತ್ತೆ ಊಡೆಗಂಡ ಮಣಿಪಾಲ ಅಂಚಿಗೆ ಹೋಗಿ ಪಂಡೆ ಹೊಸತ್ತೊಂಜಿ ಮ್ಯಾಕ್ಸ್ ಓಪನ್ ಆಗ್ತದೆ ಅವ್ರ ಕಲೆಕ್ಷನ್ ಇಂಚು ಹೋಗ್ಬೇಕಂದ್ರೆ ಸೊ ಬಿಗ್ ಬಜಾರ್ಡ್ ಶಾಪಿಂಗ್ ಮಣಿಪಾಲಗ ಆನ್ ದಿ ವೇ ಪೋಂದುಲ್ಲ ಐತೆ ಬಿಗ್ ಬಜಾರ್ಡ್ ದಾದಲ ಕಲೆಕ್ಷನ್ ಹಚ್ಚಿ ಆಫರ್ಲ ಹಚ್ಚಿ ಮುಲ್ತು ಒಳ್ಳೆ ಸಮ್ಮರ್ ಆಫರ್ ಇಂದ ಬಂದೆ ಇದು KFC ಮಣಿಪಾಲದ ಟೇಸ್ಟಿ ಚಿಕನ್ ಅದೇ ಹೊಸತ್ತು ಮ್ಯಾಕ್ಸ್ ಅದು ಬರೀ ಮಲ್ಲ ಒಂದು ಎತ್ತುಲೆ ಮಣಿಪಾಲದ ಮ್ಯಾಕ್ಸ್ ಮಸ್ತ್ ಮಲ್ಲ ಆ್ಯಕ್ಚುಲಿ 1 ಮಂತ್ ಆಂಡ ಅದು ಓಪನ್ ಆದ ಕಲೆಕ್ಷನ್ಲ ಭಾರಿ ಶೋಕೊಂಡು ಸೇಫ್ಟಿಲ ಮಸ್ತ್ ಎಡ್ಡೆ ಪ್ರಿಕಾಕ್ಷನ್ ತೊಂದರೆ ಮಾಸ್ಕ್ ಈಸ್ ಕಂಪಲ್ಸರಿ ದುಪ್ಪು ಜರಿಚಂಡು ಉಲಾಯ್ ಪೋಯರ ಜಾಡಿ ಅಲ್ಲ ಒಂಚು ಮಾಸ್ಕ್ ಪಾಡೊಂಡೆ ದೊಡ್ಡ ಕಲೆಕ್ಷನ್ ಇತ್ತು ಫುಲ್ ಉಂಡು ಡ್ರೆಸ್ ಪೂರ ಲೇಡೀಸ್ ಪೋಂಡ ಪಿದೆ ಬರ್ಪನೆ ಕಷ್ಟ ಅಂಚಾದೇನ ಕಣ್ಣನೆಲ್ಲ ಭಾರಿ ಹುಷಾರದ ಮೆಲ್ಲ ಬುಡಿಯರು ಶಾಪಿಂಗ್ ಮನ್ಪು ಆಯ್ ಬೊಕ್ಕ ಫೋನ್ ಮನ್ಪು ಕಂದು ಎಲ್ಲ ಬಿಡ್ದು ಕೂತೋರು ಇಂಕಲ್ಲ ಒಂದು ಆರಾಮ ಮಾಡಿ ಓದಿಟ್ಟೆ ಪಾಡು ಟ್ರೈ ಮಾಡ್ತೀನಿ ಕೆಲಸ ಎಡ್ಡೆ ಉಂಡು ನೈಟ್ ಡ್ರೆಸ್ ಪೂರ ಮಸ್ತ್ ಲಾಯ್ಕೊಂಡು ಲೇಡೀಸ್ ಪನ್ನಿ ಮುಖಕ್ಕೆ ನೋಡ ಇಯರಿಂಗ್ಸಿಗೆ ಒಂಜಿ ಕೈ ಪೋಪು ಅಂಕಲ್ ಒಂದು ಮಸ್ತ್ ಇಷ್ಟ ಅಂಡೆ ಅದೊಪ್ಪನು ಜನ ಎಡ್ಡೆ ಉಂಡು ಮಸ್ತ್ ಸ್ಟೂಡೆಂಟ್ಸೇ ರಾಶಿ ಜನ ಟ್ರಯಲ್ ರೂಮಲ್ಲಿ ಫುಲ್ ರಶ್ 1 ಗಂಟೆ ಫುಲ್ ಉಂತೋಡೋರು ಟ್ರಯಲ್ ರೂಮ್ ರೋಲು ಸಮ್ಮರ್ ಕಲೆಕ್ಷನ್ ಪೂರ ಮಸ್ತ್ ಎಡ್ಡೆ ಉಂಡು ಆಫರ್ ದಾಲ ಇಜ್ಜಿ ಕಲೆಕ್ಷನ್ ಪೂರ ಎಡ್ಡೆ ಉಂಟು ಆ್ಯಕ್ಚುಲಿ ನಾನು ಬ್ರ್ಯಾಂಡೆಡ್ ಮ್ಯಾಕ್ಸ್ ನನ್ನ ಫೇವ್ರೆಟ್ ಬಾಲೆಗೆ ಎಂಕ್ ಪೂರ ಜಾಸ್ತಿ ಮ್ಯಾಕ್ಸ್ ಇರುತ್ತೆ ಚೀಪ್ ಲೆಕ್ಕೊಂಡು ಆಂಡೆಲ್ಲ ಶಾಪಿಂಗ್ ನಾಡ್ದು ಬಿಲ್ಲಿಂಗ್ ಮತ್ತು ಒಂದುಲ್ಲೇರು ಆಂಡ್ ಬಯ್ಯ ಬೈದಿತ್ತ ಇದನ್ನ ಕತ್ತಲ ಲೇಡೀಸ್ ಪನ್ನಿ ಬೊಕ್ಕ ಅಂಚನೈತೆ ಶಾಪಿಂಗ್ ಪನ್ನಿ ಬೊಕ್ಕ ಲೇಟ್ ಆಪುಂಡೆ
ಯಾನೊಂಜಿ ರೆಡ್ ನೈಟ್ ಡ್ರೆಸ್ ತೊಂಡೆ ಇಷ್ಟ ಅಂಡ್ ಇಲ್ಲಾಗ ಪಿದಾಡೋ ಒಂದುಲ್ಲ ಅಂದರೆ ನಮ್ಮ ಮಗನ ಗಿಫ್ಟ್ ಹೊರಡಿ ಊರಿಗೆ ಹೋದಿರ್ತತೆ ಅದಾಗ ದೊಡ್ಡ ಆರೆಗೆ ಒಂಚಿ ಕಾಸು ಕೊಡ್ತೇವೆ ನಾನು ಒಂಚಿ ಶಾಪಿಂಗ್ ಮಂತೆ ಆರೆಗ್ಲ ಒಂಜಿ ತಂಡದ ಎತ್ಕೊರೋಡು ಜಡೆಂಗೆ ಒಂದು ಟೈಪ್ ಗಿಲ್ಟ್ ಫೀಲ್ ಆಗ್ತು ದಾದ ಎತ್ಕೊಡ್ತೀನಿ ತು ದಾದೆಲ್ಲ ದಿಯೋನಜೆ ಡ್ರೆಸ್ ಒಂಜಿ ರಾಶಿ ಉಂಟು ಟಾಯ್ಸ್ ಬುರ್ರೆಲ್ಲ ಗಡಿದೆತ್ತು ಪಾಡು ಎತ್ತು ಓಡಿತ್ತು ಆನ್ಲೈನ್ ದಾದ ನಾಡು ಜನಕ್ಕೆ ಓಕೆ ಬಾಯ್ ನಿಂತ ಬ್ಲಾಗ್ ಮುಗಿಂಡು ಬಾಯ್ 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 ಬಾಯ್